ಐವನೇ ವರ್ಷದ ಐಕಳದ ಕಾಂತಾಬಾರೆ ಬುಧಬಾರೆ ಜೋಡುಕರೆ ಕಂಬಳ ಕೊಟ್ಟಡು ಅಡ್ಡಪಲೈದ ವಿಭಾಗಡ್ ಒಂದನೇ ಬಹುಮಾನದ ತೀರ್ಪು ಪಡಿತಾರೆ ನಾರಾವಿ ರಕ್ಷಿತ್ ಜೈನ್ರು ಹೈಕೋರ್ಟ್ ವಕೀಲರ್ಲ ಸರ್ ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ವೆರಿ ಮಚ್. ಮೆಟ್ಲು ಸರ್ ಈ ಸರ್ತಿದ ಮೂಜಿನೇ ಫಸ್ಟ್ ಒಂದು ಮೂಜಿ ಸೆಕೆಂಡ್ ಆತನ ಆಲ್ರೆಡಿ ವಿಶೇಷ ಪಂಡ ಎಂತ ಒಂಜಿ 5ನೇ ವರ್ಷದ ಐಕಳೋತ್ಸವದ ಕಂಬಳಾಡು ಪ್ರಥಮ ಬಾರಿಗೆ ಎಂಗ್ಲು ಫಸ್ಟ್ ಬಹುಮಾನ ಪಡೆಯೋದಿಲ್ಲ ಕಳೆದ 5 ವರ್ಷ ಒಂಜಿ ಸಕ್ಸಸ್ಫುಲ್ ಆತುಜ ಒಂಜಿ ಸೆಕೆಂಡ್ ಮೆಡಲ್ ಆದಿತ್ತು JCB ಲ ಬಾಬುಲ ಇತ್ತು ನಾನಿ ಮಹೇಶ್ ಬೈಂದೂರು ಮಹೇಶ್ ಎರುಗಿಡಿ ನಾನಿ ಸೆಕೆಂಡ್ ಮೆಡಲ್ ಆದಿತ್ತು ಕೋಟದ ಉದಾಹರಣೆ ಐದು ಬೊಕ್ಕ ಸತತ ಪ್ರಯತ್ನ ಇನಿ ಪ್ರಥಮ ಬಾರಿಗೆ ಎಂಗ್ಲಿಗೆ ಪ್ರಥಮ ಬಹುಮಾನ ಆತನ ಅವಳ ಐಕಳೋತ್ಸವದ 5ನೇ ವರ್ಷದ ಮಾತರವಾಯಿನ ಒಂಜಿ ಕೂಟಾಡು ಒಂಜಿ ಪ್ರಥಮ ಬಹುಮಾನ ಆತನ ಜೊತೆ ಮಾತ ಟೀಮ್ ದಾಖಲೆಗೆ ಬಾರಿ ಖುಷಿ ಆತನ ಇನ್ನಿತ್ತ ಒಂಜಿ ಫೈಟ್ ಬಗ್ಗೆ ಪನ್ಪುರಾಂಡ್ ಎಂಚ ಇತ್ತಂಡೆ ನಾರ್ಯ ಗೊತ್ತಿತ್ತಂಡೆ ಇರುವೆಲ್ ದೊಡ್ಡ ಗೊತ್ತಿತ್ತು ಮುರಾಣಿ ಎಂಗ್ಲು ಸೋತಿತ್ತ ಇನಿ ಆಯ್ತು ಎಂಕ್ಲೆಗ್ ಮಸ್ತ್ ಫೈಟ್ ಇತ್ತು ಸುರುಡ್ದೆ ಸಾಲು ಬೋಡೊಂದು ಪೋಡು 4 ಸಾಲ್ ತಿಕ್ಕಂದ್ರೆ 4 ಸಾಲ್ ಇಡ್ಲ ಎಡ್ಡೆ ಶೋಕ್ ಸುರುತ ಸಾಲು ಒಂದೇ ಮಿಸ್ಟೇಕ್ ಆದ್ ಕಮ್ಮಿ ಇತ್ತು ರೇಸ್ ಬೊಕ್ಕ ಹಿಡಿದು ಬೊಕ್ಕದ ಪೂರ ರೇಸ್ ಇಡ್ಲ ಎಡ್ಡೆ ಪಾರ್ದು ಮಸ್ತ್ ನಾರಿ ಗೊತ್ತಾವಡ್ ಇರುವಲ್ ದೊಡ್ಡ ಗೊತ್ತ ಮಸ್ತ್ ಫೈಟ್ ಕೊರ್ಪನ ಇರ್ಲು ಆಗ್ಲೇನ್ ಪೂರ ಇನಿ ಸ್ವಲ್ಪ ಅದು ಪ್ರಥಮ ಬಹುಮಾನ ಬತ್ತಂಡು ಬಾರಿ ಎಡ್ಡೆ ಫೈಟ್ ಇತ್ತು ಮಾತಾಡಲ್ಲ ಎಡ್ಡೆ ಮಾತಾಡ ಟೀಮ್ ದಾಕ್ಲೆಂಗ್ಲ ಮಸ್ತ್ ಹೆಲ್ಪ್ ಮಲ್ಪಿರ್ ದಯಪಂಡ ಟೀಮ್ ದ ಎಫರ್ಟ್ ಇಜ್ಜಿಂದಂಡ ಏರ್ನಲ್ಲ ಆಬ್ಜಿ ಗಿಡಿಯವನ ಮುರಾಣಿ ಹರೀಶ್ ನಾಯ್ಕ್ ಇಜ್ಜಂದೆ ಬೈಂದೂರು ರಾಘವೇಂದ್ರ ಕೀರ್ತಿ ಎಂಗ್ಲೆ ಸಹಕಾರ ಮಾಡ್ತಿದ್ದೆ ನಾನು ಇಂಜಿ ಮೆಡಲ್ ಮಲ್ಪರ ಎಂಗ್ಲಿಗ ಆಯ್ಜಿ ಎರು ಬಾಧಿತ ನಂಗೆ ಒಂಜಿ ಎಂಗ್ಲ ಮಿಸ್ಟೇಕ್ ಒಂಜಿ ಸೋತುಂಡು ಅಂಚ ಅದು ಇನಿ ಹರೀಶ್ ನಾಯ್ಕ್ ಬತ್ತೇರು ಪ್ರಥಮ ಬಹುಮಾನ ಅಂದ್ ಅರೆಗಳ ಈ ಐಕಾಳಾಡು ಪ್ರಥಮ ಬಹುಮಾನ ಒಂದು ಸೊ ಮಸ್ತ್ ಖುಷಿ ಒಂದುಂಡು ಮಾತ ಟೀಮ್ ದಾಕ್ಲಿಗೆ ಏನು ಅಭಿನಂದನೆ ಪನ್ಪೆ ಅಂಚನಿ ಫೈನಲ್ ಎಂಗ್ಲೆ ಟಫ್ ಫೈಟ್ ಕೊರ್ನಿ ಅಂಚಿನ ಇರುವೈಲ್ ದೊಡ್ಡ ಗೊತ್ತು ಟೀಮ್ಗಳ ಒಂಜಿ ಅಭಿನಂದನೆ ಪನ್ಪೆ ಅಂಚನಿ ನಾರಿ ಗೊತ್ತಾವಡು ಪ್ರತಿ ಒಂಜಿ ಟೀಮ್ ಆಟ ಬಲ ಇದಾಕ್ಲಿ ಎಡ್ಡೆ ಫೈಟ್ ಕೊಡ್ತೇವೆ ಎಡ್ಡೆ ಕೂಟ ಆದ ಈ ಸರ್ತಿ ಸೀಸನ್ ಅಡ್ಡ ಫೈಟ್ ಬಾರಿ ಫೈಟ್ ಉಂಡು ಅಂಚೆನಿ ಮಾತ ಕಂಬಳ ಕೂಟನ ಎಡ್ಡೆಡ್ ಸುಧಾರ್ತೇರು ಬಾರಿ ಬೇಗ ಒಂತೆ ಬೇಗ ಮುಗಿದು ಒಂತೊಂತೆ ಲೇಟ್ ಆದ್ ಬಟ್ ಅಂತೂ ಪರ್ಲೋಡ್ ಮುಗಿದಂಡು ಅವೇ ಒಂಜಿ ಖುಷಿ ಹರೀಶ್ ಸರ್ ಕಂಗ್ರಾಚುಲೇಷನ್ ಹೇಳಿ 2 ಮಾತು ಇಲ್ಲಿ ಫಸ್ಟ್ ಮೆಡಲ್ ಆಯ್ತು ಅಂತ ನಿಮಗೆ ತುಂಬಾ ಖುಷಿ ಆಗ್ತಿದೆ 2 ವರ್ಷ ಆಗಿತ್ತು ವಾಪಸ್ ಹೋಗ್ತಾ ಇದ್ದು ಈ ವರ್ಷ ಒಂದು ಫಸ್ಟ್ ಮೆಡಲ್ ಆಯ್ತು ಖುಷಿ ಆಯ್ತು ತುಂಬಾ ಹೇಗೆ ಹೊಡ್ತು ಕೋಣ ಇವತ್ತು ಕೋಣ ತುಂಬಾ ಒಳ್ಳೆ ಹೊಡೆದಿದೆ ಓಕೆ ಈ ಸರ್ತಿ 5ನೇ ವರ್ಷದ ಐಕಳೋತ್ಸವ ಬಾರಿ ಖುಷಿ ಆತಂದು ಫಸ್ಟ್ ವ್ಯಾಪನ್ನ ಎಂಗ್ಲು ಮಸ್ತ್ ವರ್ಷ ಎಲ್ಲ ಮಸ್ತ್ ಟ್ರೈ ಮಾಡ್ತು ನಿತ್ತ ಫಸ್ಟ್ ಪ್ರೈಸ್ ಆವಡ್ ಬಂದು ಐಕಲಡ್ ಒಂಜಿ 5 ವರ್ಷಡ್ ಸುರುತ ವರ್ಷ ಇವರಿಗೆ ಕಾರ್ಬೆನೆ ಅದು ಆಯ್ಜಿ ಐದು ಬಕ್ಕ ನೆಕ್ಸ್ಟ್ ಇಯರ್ ಸೆಕೆಂಡ್ ಆಯ್ನ ಬಾಬು JCB ಐದು ಬಕ್ಕ ಮಸ್ತ್ ಟ್ರೈ ಮಲ್ತ ಫಸ್ಟ್ ಔಟ್ ನಾನು ಆತ್ಜಿ ಈ ಸರ್ತಿ ಫೈನಲ್ ಬತ್ತ ಅವಳ ಎರು ಶೋಕ್ ಬಾರ್ಯ ಎಂಗ್ಲಿಗೆ ಏಪಲ ಗಂತುಂಜಿ ಒಂದು ಪುರಿ ಬಾಬು ಕರ್ನೆ ಬಂಡವು ಗೊತ್ತುಂಡು ಗಂತುಡು ಚೂರು ಅಂಚಿ ಚಾನ ಸೊ ಮಸ್ತ್ ಕೇರ್ಫುಲ್ ಆದಿ ಮಲ್ತ್ ಮಾದದ್ ಪಿಂಡಕ್ಲ ಮಸ್ತ್ ಸಹಕಾರ ಇತ್ತು ಐಟ್ ಸೊ ಇಟ್ಸ್ ಟೋಟಲ್ ಟೀಮ್ ಎಫರ್ಟ್ ಸೊ ಎಂಗ್ಲು ಮಸ್ತ್ ಖುಷಿ ಉಂಡು ಫಸ್ಟ್ ಪ್ರೈಸ್ ಆಯ್ತು ಸೊ ಥ್ಯಾಂಕ್ಸ್ ವಾಯ್ಸ್ ಆಫ್ ಪುತ್ತೂರು ನಿಖಲು ಮಸ್ತ್ ಎಫರ್ಟ್ ಮಾಡುದಿಲ್ಲಾರು ಪ್ರತಿಯೊಂದು ಯಜಮಾನನ ಇಂಟರ್ವ್ಯೂ ಮಾಡ್ತೋಲ್ಲ ನಿಖಲು ಇನ್ಫಾರ್ಮೇಶನ್ ದತ್ತೋಲ್ಲ ನಾನಾತ ನಿಖಲು ನಲ್ಲ ಸುಮಾರು ಕಂಬ್ಳಡ್ ಎಂಡ್ ಬಂದಿಜ್ಜಿ ನಲ್ಲ ಸುಮಾರು ಯಜಮಾನರು ಉಳ್ಳೇರು ದುಮ್ಮದ ಯಜಮಾನರು ಉಳ್ಳೇರು ನನ್ನ ಅಪ್ಕಮಿಂಗ್ ಯಜಮಾನರು ಉಳ್ಳೇರು ಅಕ್ಲ ಮಾತಿನ ಇಂಟರ್ವ್ಯೂ ಮಲ್ಪಲಿ ಆಲ್ ದ ವೆರಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ನಿಖಿಲ್ ಆಲ್ ದಿ ಬೆಸ್ಟ್ ಮನ್ ನಾರಾವಿ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು